ಹಾಯ್ ಹೇಮಂತ್. ಹೇಮಂತ್ ಇರೇಗ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುಲು ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಹೇಮಂತ್. ಬೊಕ ಚಾಪರ್ಯರ ಹೇಮಂತ್ ಮೀದಾಂಡೆ ದಾದ ತಿಂಡ್ರೆ ದುರ್ಗಕ್ಕ ಮನ್ನಗ ಗೊತ್ತಾಪುಜಿ ದಾನೆ ಹೇಮಂತ್ ಗೊತ್ತಾಪುಜಿ ದಾನೆ ಗೊತ್ತಾಪುಜಿ ಓಲ್ಪೊಲ್ಲರ್ ಯಾನ್ ಮೂಲೆಲ್ಲೇ ಚಾಪರ್ಯರ ಚಾ ಅಂಡ ಹಾಕಿನೊಂದುಲ್ಲೇರು ದೋಸೆ ಪನೊಂದುಲ್ಲೇರು ಎಗ್ಲೆ ಚಪಾತಿ ಬಜಿಲ್ ಭಯಂಕರ ಅಕ್ಕಗೆ ಒಂಜಿ ನಿಮಿಷ ಬರ್ತೆ ಹೇಮಂತಿ ಪೋಚವೆ ಒಂಜಿ ನಿಮಿಷ ಬರ್ತೆ ಒಂಜಿ ನಿಮಿಷ ಖಾಲಿ ಬರ್ತೈತೆ. ಮಾತೆಲ್ಲ ಪೋಲೆ ದುರ್ಗಕ್ಕ ಇಜ್ಜಿ ಏಮಂತ ಅಂಚ ಬಂದ್ಬಿನ ಯಾನ್ ಬಂಡೆ ಏಮಂದ್ರೆ ಬರ್ಪೆ ಪೋಚಿ ಬಂದು ಪ್ರಸದಣ್ಣ ಎಲ್ಲರಿಗೂ ದೀಪಾವಳಿ ಹಬ್ಬದ ಶುಭಾಶಯ ಬಂದ್ರಿ ಪ್ರಸದಣ್ಣೆ. ಶಾನ್ಸಿಸ್ ಬರ್ತೇರು ಹಾಯ್ ಸಿಸ್ ಗುಡ್ ಮಾರ್ನಿಂಗ್ ಹ್ಯಾಪಿ ದಿವಾಲಿ ಸೇಮ್ ಟು ಯು ಶಾನ್ಸಿಸ್ ಸೇಮ್ ಸ್ಟೆಪ್ ಬರ್ತೀರಂತ ಇನಿ ಇಜ್ಜರಿಗೆ ಎಂಗಿನ ಇಜ್ಜರಿಗೆ ಬಂತು ಕೇನು ಚಿಕ್ಕು ದುರ್ಗಕ್ಕ ಹಾಯ್ ಗುಡ್ ಮಾರ್ನಿಂಗ್ ಬರೋದಿಲ್ಲ ಗುಡ್ ಮಾರ್ನಿಂಗ್ ಹರೀಶ್ ಬ್ರೋ ದೀಪಾವಳಿ ಹಬ್ಬದ ಶುಭಾಶಯ ಶಾಂತ ಸಿಸ್ಗಳ ಮೀಯರೇ ಏಮಂತ ಕೇನೊಂದಿಲ್ಲ ಶಾಂತ ಸಿಸ್ ಬಾಯ್ ಏಮಂತ್ ಬಾಯ್ ಬರ ಓಡಿ ಪೋಪಿನಿ ಏಮಂತ ಉಂತುಲಿ ಲೈಕ್ ನನ್ನ ಬರೋದಿಲ್ಲೇರು ಏಮಂತ ತಿಳ್ತೊಂದಿಲ್ಲೇರು ಹಾಯ್ ಹರೀಶ್ ಬ್ರೋ ಗುಡ್ ಮಾರ್ನಿಂಗ್ ಬರೋದಿಲ್ಲೇರು ಹ್ಯಾಪಿ ದಿವಾಲಿ ಪನೊಂದಿಲ್ಲ ಶಾಂತ ಸಿಸ್ ಮೀ ದಾಂಡ್ ಪನೊಂದಿಲ್ಲೇರು ದೂರ ಪೋಯಿ ಸಿಸ್ ಚೂರು ತಿರ್ತು ಅತ್ತೆ ಅಮ್ಮನಡೆ ಅಂಚ ಬೊಕ್ಕ ಪೂರ ಪೋಪುನ ಈರು ಆ ಪೋಪುನೆ ಬೊಕ್ಕ ದೂರ ಪೋಪು ನೀರು ಯಾನ್ ಏಮಂತಡ ಪಂದು ಪೋಯಿನಿ ಶಾನ್ಸಿಸ್ ಏಮಂತ ಉಂತುಲೆ ಇತ್ತೆ ಬರ್ಪೆ ಅಂತ ಪಂದು ಪೋಯಿನಿ ಏಮಂತುಲದೆ ಮಾತಿರ್ಲ ಬಿರ ಕಡಪುನ ಅಂದಾಜುಲೇರು ದುರ್ಗಕ್ಕೆ ಇಜ್ಜೇರಿಗೆ ಮನೊಂದು ಶಾಂತಕ್ಕ ಹಾಯ್ ಪನೊಂದುಲ್ಲೇರು ಮಾತಾಡಲ್ಲ ಪಂಡ್ಯಾನ ಈರು ಮಾತಾಡಲ್ಲ ಪಂಡರೆ ಎಂಕ್ ಕೇಂಡು ದುರ್ಗಕ್ಕೆ ಇಜ್ಜೇರಿಗೆ ಪೂರ ಪೋಡಿಗೆ ಅಂದು ಅಂಚ ಪನ್ಪಿನಿ ಏಮಂತ್ ಹೇಮಂತ ಅಂಚ ಪನ್ಪಿನ ಅಕ್ಕಗ್ ಪೂರೆಲ್ಲ ಇಜ್ಜೇರು ಪೋಡು ಯಾನ್ ಪಂಡೆ ಹೇಮಂತಲ ಒಂತೆ ಪೂರೆಲ್ಲ ಒಂಥರ ಪಂಡ್ ಬತ್ತಿನಕ್ಲೇನೊಂದು ಹೇಮಂತ್ ಮಲ್ಪುದ್ದಿಲ್ಲಿಗೆ ಶಾಂತಕ್ಕ ಶಾಂತ ಸಿಸ್ ವಾಸ್ತವ ಬ್ರೋ ಹಾಯ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಗುಡ್ ಮಾರ್ನಿಂಗ್ ವಾಸ್ತವ ಬ್ರೋ ಚಾ ಪರಿಯರ ತಿಂಡರ ಇರೆಗ್ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುಲು ಮೀಯರ ಶಾಂತ ಸಿಸ್ ಆಂಡೆ ದೀಪಾವಳಿದ ಪುರ ಬೊಕ್ಕದ ಆದ ಲೇಟ್ ಅವು ಚೂರು ಜಸ್ಟ್ ಒಂಜಿ ನೆನೆ ಬತ್ತನೆ ಮಂತ ಐಕ್ ಸೀದಾ ಪೋಯಿನಿ
ಹಿಂಗೆ ಬೇಕಾರ್ದು ಪೋಂಡು ಹೋದ್ ಬಂದಾಗ ನೀ ದಾಂಡ್ ಸಿಸ್ವಾನದುಲ್ಲೇರು ಬೇಗ ಬರೋಡು ನೆಟ್ ಖಾಲಿ ಆಪುಂಡು ಎಂಕ್ಲೆಗ್ ಒಂದೊಂಜಿ ನೆಟ್ ಪ್ರಾಬ್ಲಮ್ ಉಂಡತ ಏಮಂಟ್ತನ ದಾದಿ ತಿಂಡಿ ಸಿಸ್ಸಿರೆಗ್ ಎಂಕ್ಲೆಗ್ ಬಂದಿ ಚಪಾತಿ ಬೊಕ ಬಜ್ಜಿಲ್ ಅಮ್ಮನವ್ರು ಬಜ್ಜಿಲ್ ಮಲ್ದೇರು ವಡೆ ಮಲ್ದೇರು ಮಲ್ದೇರು ಕೆಲ ಮುಜಿ ಮುಜಿ ತಿಂಟ್ರು ಯಾನ್ ಚಪಾತಿ ತಿನ್ನಿ ಇತ್ತೆ ಬೊಕ ಅಮ್ಮನವ್ರು ಪೊದು ವಡೆ ತಿನ್ಪುಜಿ ಯಾನ್ ಬಜ್ಜಿಲ್ ಮೀ ಸೋಕುಂಡು ಡ್ರೆಸ್ ಸೋಕುಂಡೇ ಸಿಂಪಲ್ ಎಂಗನ ಸಿಂಪಲ್ ಡ್ರೆಸ್ ಇಲ್ಲಾಡ್ ಪಾಡ್ಲಕ ಏನಡ ಮಾತೆಲ್ಲ ಪಲ್ಲೆ ಮಾತೆಲ್ಲ ಇಲ್ಲಡ ಬನ್ಪೆ ನನ್ನ ಪ್ರೀತಿಸುವ ಹಾಗೂ ದ್ವೇಷಿಸುವ ಮುಗ್ಧ ಮನಸ್ಸುಗಳಿಗೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳಂತ ಹೇಳ್ತಾ ಇದ್ದಾರೆ ವಾಸ್ತಬ್ರು ಹೇಮಂತ್ ದಾದಿ ತಿಂಡಿಗೆ ಏನೊಂದು ಲೇರ ಹಾಯ್ ವಾಸ್ತಬ್ರು ಅಂತ ಹೇಳ್ತಾ ಇದ್ರೆ ಪೋಪನಾಗ ಯಾನ್ ಪನ್ಪೆ ಮಾತಾಡಲಿ ಇತ್ತೆ ಬರ್ಪೆ ಅಂತ ಯಾನ್ ಅಂಚನೆ ಬಂದು ಪೋಯಿನತೆ ಹೇಮಂತ್ ಯಾನ್ ಇತ್ತೆ ಬರ್ಪೆ ಉಂತುಳೆ ಪೋಚಿ ಬಂದು ಪನ್ಯ ತೀರ್ ಮಾತಿರಲ್ಲ ರಿಜ್ಜರಿಗೆ ಪೋಲಿ ಪೋಲಿ ಬಂದಿದಿ ಹ್ಯಾಪಿ ದಿವಾಲಿ ವಾಸ್ತಬ್ರು ಅಂತ ಹೇಳ್ತಾ ಇದ್ದಾರೆ ಶಾಂತ್ ಸಿಸ್ ಪ್ರಸದನ್ನೇ ಪೋಯಿರು ಇಜ್ಜೇರ್ ಬಂಡೆಗೆ ತೋಜೋಡು ಹಾಯ್ ಸಿಸ್ ಹ್ಯಾಪಿ ದಿವಾಲಿ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತಬ್ರು ಏಮಂತ ತೆಲ್ಪೆ ರೆಡ್ಡ ಅಪ್ಪಣೆ ಏಮಂತ ಐಕ್ ನೆಟ್ಟು ಬರ್ಚಿರಿಗ್ ತೆಲ್ಪನೆಕ್ ಏಮಂತ ದಾದಿ ತಿಂದಾರು ದಾದಿ ಹೇಮಂತ್ ದೋಸೆಗೆ ದೋಸೆ ದೋಸೆ ಹೇಮಂತ್ ದಾದಿದಿಂದ ಬಕ್ಕಲ ಪಂಡೆಯಾನ ಅಕ್ಕನ ಮೊಬೈಲ್ ಸರಿ ಇಜ್ಜಂದು ಎಬ್ಬ ಹೇಮಂತ್ ಏರು ಬತ್ತೇರು ಸಿಸ್ ಏರ್ಲಿಜ್ಜಿ ಜೋಕುಲು ಅಂಚಿಜ್ಜಿ ಪೋಪೇರಿ ಅಂಚ ಪೋಡಿದು ಮಲ್ಪುನೆ ನೀನು ಪೂರ ಆದಾನಾಗ ಜೋಕುಲ ಮೀದು ಪೂರ ಬೇಗ ಬರೋಡ ನಿಂದಿನಿ ಜೋಕುಲ ಬೇಗ ಲಕ್ಕೊನಿಯ ಶಾಲೆ ಬಿಲ್ಕುಲ್ ಬೇಗ ಲಕ್ಕುಜೇರು ಯಾನ್ ಲಕ್ಕದ ಎನ್ನ ಮೀದಾನ ಜೋಕುಲ್ ಲಕ್ಕದ ಆತಂಡು ಅಂಚ ಆಕ್ಲಿಗೆ ಪೂರ ರೆಡಿ ಮಲ್ತದ್ದು ಪೂರ ಬನ್ನಾಗ ಲೇಟ ನಿಜನೇನ ಈ ಕಡೆ 7 ಗಂಟೆಗೆ ಬರ್ಪಿನಲ್ಲಿ ಇತ್ತೆ ಅಂತ ಚಂಡಮಾರುತ ಹೌದಾ 20 days ಇದೆಯಾ ಓ ದೇವಾ ಶಾಂತಕ್ಕ ಹಾಯ್ ಅಂತ ಹೇಳಿದ್ರೆ ಹೌದಾ ವಾಸ್ತವ್ರು ಅಂತ ಹೇಳ್ತಾ ಇದ್ದಾರೆ ಚಾಂಡನ ಇನ್ನು ಕೂಡ 20 days ಮಳೆ ಇದೆಯಾ ಮಳೆ ಆದ್ರೂ ಪರವಾಗಿಲ್ಲ ಈ ಸಿಡಿಲು ಬರಬಾರ್ದು ಮಾರ್ರೆ ಸಿಡಿಲು ಬಂದ್ರೆ ಕಷ್ಟ ಇತ್ತೆ ಹಾಯ್ ಏಮಂತ್ನೆ ಯಾನ್ ಎಕ್ಕಡ್ ಪಂತೆ ಮಂಗಗ್ ಇತ್ತೆ ಹಾಯಿಗೆ ಏಮಂದ್ರೆ ಮಂಗಲಕನೇ ಮಲ್ಪುಡಿ ಹೇಮಂತ್ ಅದೇ ಹೇಮಂತ್ ಹೌದಾ ಎಂಚ ಹಾ ಬನ್ನದಿಲ್ಲ ಅಂದ್ಗಿ ಮಂಗಗೆ ಅಲ್ಲಿ ಹಾ ಬಂದಿನಿ ಓ ಹೇಮಂತ್ ಈರು ಒತ್ತೊಣಿಯಾರ ಏನೇನು ಮಂಗ ಅಂದು ಎಂಗಳು ಪண்பினேக்கல ಈರು ಒತ್ತೊನ್ನೆಕ್ಲ ಸರಿಯಾಳು ಬಕ ವಿಶೇಷ ಪುರಪ ನೋಡು ನವೀನ್ ಕಲ್ಲಡ್ ಕಾಲ್ ಬರ್ತೇರು ಹಾಯ್ ನವೀನ್ ಬ್ರೋ ಎಂಚೊಲ್ಲರಿಗೆ ಮಸ್ತ್ ದಿನೋಡ್ ಪಕ್ಕ ಬರೋದಿಲ್ಲರ್ ಕಲ್ಲಡ್ ಕದಾರು ಬಕ ಇರಿಗೆ ಹ್ಯಾಪಿ ದಿವಾಲಿ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುಲಿರೆಗ್ ಇಂಡ್ರು ತಿಂಡರೆ ಮೀದಾಂಡೆ ನೀ ಎಣ್ಣೆ ಪೂಜಿದ್ ಮೀಯರ ಹಿಂಗಾರು ಮಳೆ ಅಲ್ವಾ ಸಿಡಿಲುಗಳು ಇದ್ದು ಹೌದೌದು ಹಿಂಗಾರು ಮಳೆ ಹೌದೌದು ಬೊಕ್ಕ ಯಾನು ದುರ್ಗಕ್ಕಳ ಪಾತೆರ್ನತ ಎಣಡತ್ತಿಯೇ ಶಾಂತ ಸಿಸ್ರ ಪಾತೆರ್ರೆ ಇರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಬ್ರೋ ಶಾಂತ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಬೇಲೆ ಉಂಡಾ ಈ ಬೇಲೆ ಇಜ್ಜಿ ಪಟಾಕಿ ಬಿಡ್ಲಿರು ಇನಿ ಪಟಾಕಿ ದಾಯಿ ಬೇಲೆ ದೀಪಾವಳಿ ಪಟಾಕಿ ಕಂತು ಪಟಾಕಿ ಬಿಡ್ಲಿ ಬೇಲೆ ದಾಲೆ ಎನ್ನ ಬೇಲೆ ಆಂಡಕ್ಕೆ ಎನ್ನ ಬೇಲೆ ಆತಜ್ಜಿ ನಾನು ಅಡಿಗೆದುಂಡು ಶಾಂತಿ ಸಿಸ್ ಸಪೋರ್ಟ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತಿ ಸಿಸ್ తెలుస్తుందిలేరు ಪಟಾಕಿ ಉಂಡ ಹೇಮಂತ್ ಪಟಾಕಿ ಕಂದರೇ ಹೇಮಂತ್ ಪಟಾಕಿ ಕಂದರ ಓ ಮಾತ ಪಟಾಕಿ ಕಂದರ ಪಲ್ಲೆ ತುಕ ಇಜ್ಜಿಗೆ ಎರಡು ನೆಟ್ಟೆ ಇಜ್ಜಿಗೆ ಕೂಡ ಪಟಾಕಿ ಹೊಡಿ ಕನ್ಪಿನಿ ನೆಟ್ಟಿತ್ತಿನ ಪಟಾಕಿ ಕನ್ಪೇರು ಇಫ್ ಯು ಹ್ಯಾಡ್ ಅ ಥೀಮ್ ಸಾಂಗ್ ವಾಟ್ ವುಡ್ ಇಟ್ ಬಿ ಆ್ಯಡ್ ಆ್ಯಂಡ್ ಕ್ವಶನ್ ಆನ್ಸರ್ ಸ್ಟಿಕ್ಕರ್ಸ್ ಬಂದು ಬರೋದು ಶಾನ್ಸಿ ಕಾಸು ಏಳು ಉಂಡು ಪಲ್ಲೆ ಕಾಸು ಏಡಲ್ಲ ಇಜ್ಜಿ ಶಾಪುಡು ಬೇಲೆ ಉಂಡು ಒವ್ವಾಂಡಲ್ಲ ಶಾಪುಡು ಬೇಲೆ ಉಂಡ ಇಜ್ಜಿ ನವೀನ್ ಬ್ರೋ ದಾದಿ ಬೇಲೆ ನಡೋದುಲ್ಲರಾ
ಇರು ಒಲ್ಪದಾರ ಕಲ್ಲಡ್ಕದಾರ ತೀರು ಇಂಚಿ ಇಂಚಿ ಪುರ ಬೇಲೆ ಬತ್ತನ ದೂರ ಪೂಜೆರೆಗ್ ಮಂಡೆಗೆ ದೀಪ ಏಮಂತ ಏಪಲ ಕಾಸಿಜ್ಜಿ ಬಂದ್ಬಿಡ ಅಂದು ಕಾಸಿಜ್ಜಿಲ್ಲ ಮಂಡೆ ಬಲ್ಲಿಗೆ ಕಾಸಿಜ್ಜಿಲೆ ದುರ್ಸಿಜ್ಜಿಗೆ ಪಟಾಕಿ ಕಂದೇರ್ಗೆ ದುರ್ಸಿಜ್ಜಿಗೆ ಓ ಹರೀಶ್ ಬ್ರೋ ಪಟಾಕಿ ಕಂದರ ದುರ್ಸಿಜ್ಜೆತ್ತ ಮಲ್ಲಿಜ್ಜಿ ಪನೊಂದುಲ್ಲೇರು ಬೇಲೆ ನಾಡೋದುಲ್ಲರೇ ಮುಲ್ಪ ಮುಲ್ಪಲಿಜ್ಜಿ ಅಂಗಡಿದು ಮುಲ್ಪ ಮುಲ್ಪ ಕಮ್ಮಿ ಬಾರಿ ಬೇಲೆ ಹರೀಶ್ ಬ್ರೋ ಪಂತೆಲ್ತೊಂದುಲ್ಲೇರು ದುರ್ಸಿಜ್ಜಿಗೆ ತೆತ್ತೆ ದುರ್ಸು ನಮ್ಮ ಹೇಮಂತ್ರುಂಡು ಕಾಸಾವೋಡು ರಾಕೆಟ್ ಅಲ್ಲ ಶಾಂತಿಸ್ನ ಪಟಕಿ ಬರ್ತದ ರಾಕೆಟ್ ಸೀದಾ ರಾಕೆಟ್ ದುರ್ಸು ಬುಡ್ಚಿ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಲು ಶಾಂತಕ ಬಂದು తెలుస్తులేరు ಹರೀಶ್ ಬ್ರೋ ಚಾಬರಿಯರಿ ದಾದ ತಿಂಡಿದೀನಿ ಯಾರು ಎಲ್ಲರಿಗೂ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ದಾಯಿಗೆ ಮಂತ್ ಕಾಸು ದಿನಾಲ ಬೇಲೆಗೆ ಪೋಪಾರ ಕಾಸು ಒಡೆಗೆ ಪೋಪುಣು ಮಂಗ ಅಂದಿ ಏಮಂತ ದಿನಾಲ ಮನ್ಪರ್ಲ ಲೈವ್ ಬರ್ತದೆ ಎಂಕ ಬೇಲೆಂಡು ಬೇಲೆ ಪೋಪುಣು ಕುಡ್ಲಾ ಪೋಪುಣು ಅಡೆ ಪೋಪುಣು ಇಡೆ ಪೋಪುಣು ತೋಟ ಪೋಪುಣು ಪೂರ ಕಡೆಗೆ ಪೋಪುಣು ಬರ್ಪುಣು ಕಾಸಿಜ್ಜಿ ಪನ್ಪುಣು ಹೌದಾ ಎಂಚ ಕೆಬಿಕ್ ಉಂಡು ಕಾಸು ತಿಕ್ಕು ಕೆಬಿಕ ಕಾಸು ತಿಕ್ಕುಜಿ ಒಂದು ಆನೆ ಕಾಸು ಕೊಡ್ದೆತ್ತ ನೋಡು ಮುಂದೆ ಕೊರ್ಪಿನ ಕುಲಿಯರು ಕಾಸು ಒಂದು ಬಂಗಾರ ಅಯ್ಯೋ ಹಾಯ್ ಶ್ರೀ ಅಕ್ಕ ಹಾಯ್ ಸಂಪತ್ ಬ್ರೋ ಎಂಚೊಲ್ಲಾರೆ ಚಾಪರ್ಯರ ತಿಂಡರ ಮೀಯರ ಬಕ್ಕ ಇದಕ್ಕೆ ದೀಪಾವಳಿ ಪರ್ಬದ ಶುಭಾಶಯಗಳು ಶಾಂತಸಿ ಸಪೋರ್ಟ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತಸಿ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಆತೆ ಐದಕ್ಕೆ ಲೈವ್ ಎಂಡ್ ಹಾಯ್ ಸಂಪು ಹ್ಯಾಪಿ ದಿವಾಲಿ ಪನ್ನೊಂದುಲ್ಲೇರು ಶಾಂತಸಿಸ್ ದೀಪಾವಳಿ ಹಬ್ಬದ ಶುಭಾಶಯಗಳಂತೆ ಹೇಳ್ತಾ ಇದ್ದಾರೆ ಬಸವರಾಜ್ ಅವರು ಥ್ಯಾಂಕ್ ಯು ಸೋ ಮಚ್ ಬಸವರಾಜ್ ಅವರೇ ನಿಮಗೆ ಕೂಡ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಮತ್ತು ಹೇಗಿದ್ದೀರಾ ನಿಮ್ಮ ಕಡೆ ದೀಪಾವಳಿ ಹೇಗೆ ಆಚರಿಸ್ತಾರೆ ಪಟಾಕಿ ಎಲ್ಲ ತಂದಿದ್ದೀರಾ ಮನೆಗೆ ಶಾಂತಿ ಸಪುಡುಲ್ಲೇರು ಗ್ಯಾಸ್ ಲೈಟ್ ಸೂಪರ ಥ್ಯಾಂಕ್ ಯು ಸಂಪು ಥ್ಯಾಂಕ್ ಕೂಡ ತಿಳ್ಪುಂದೆ ಇಲ್ಲ ಕೆಳಗಿದ್ದಾನೆ ಗೂಡ್ ದೀಪವ ನಂದು ಗೂಡ್ ದೀಪ 1,50 ರೂಪಾಯಿ ಏಮಂತ ಗೂಡ್ ದೀಪ ಬೋಡ 1,50 ರೂಪಾಯಿ ಸೇಲ್ ಮಲ್ಪ ಅಕ್ಕ ಸೂಪರ್ ಲೈವ್ ಬರೋದಿಲ್ಲೇರು ಶಾನ್ಸಿ ಸಪೋರ್ಟುಲ್ಲೇರು ಏಮಂತ ಕಾಸಿಜ್ಜದ ಬೊಡ್ಚಿ ಬುಡ್ಲೆ ಕಾಸಿಜ್ಜದ ಬೊಡ್ಚಿ ಅಕ್ಕ ಸೂಪರ್ ಲೈವ್ ಬರೋದಿಲ್ಲೇರು ದುರ್ಗಾ ಪ್ರಸಾದ್ ತೆಲ್ತೊಂದೆ ಬರೋದಿಲ್ಲೇರು ಹಾಯ್ ಬನ್ನೊಂದು ಹಾಯ್ ದುರ್ಗಾ ಪ್ರಸಾದ್ ವೆಲ್ಕಮ್ ಇದಕ್ಕೆ ದೀಪಾವಳಿ ಪರ್ವದ ಶುಭಾಶಯಗಳು ಬಕ್ಕ ಪಟಕಿ ಕಂದರ ಪಟಕಿ ಬುಡಿಯರ ಮೀಯರ ದಾದಪುರ ಪಲ್ನೆ ದೀಪಾವಳಿ ದಾದಪುರ ಸ್ಪೆಷಲ್ ಮಲ್ಪುವರ ಪಲ್ನೆ ಅಕ್ಕ ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಬಸವರಾಜ್ ಅವ್ರು ಥ್ಯಾಂಕ್ ಯು ಸೋ ಮಚ್ ಬಸವರಾಜ್ ಅವರೇ ಥ್ಯಾಂಕ್ ಯು ಅಕ್ಕ ಲೈಕ್ ಡನ್ ಅಂತ ಹೇಳ್ತಾರೆ ಥ್ಯಾಂಕ್ ಯು ಲೈಕ್ ಕೊಡೋದವರೆಲ್ಲ ಒಂದೊಂದು 2 ಲೈಕ್ ಇದ್ರೆ ಕೊಟ್ಟು ಬಿಡಿಯಪ್ಪ ದೀಪಾವಳಿ ಎಲ್ಲ ಕೊಟ್ಟು ಬಿಡಿ ಪಿಟ್ಟಸ್ ಮಾಡಬೇಡಿ ಯಾರು ಕೂಡ ಲೈಕ್ ಕೊಡಲಿಕ್ಕೆ ಖಾಲಿ ಗಿರೆಗೋಡು ಎಂಕ ಖಂಡಿತ ಸಂಪು ಯಾನ್ 50 ರೂಪಾಯಿ 100 ರೂಪಾಯಿ ಎಂಕ್ ಕೆಬಿ ತೆತ್ತಿರ ಬೋಡೆ ಎಂಕ್ ಕೆಬಿಕ್ಕದ ಆದೆ ಮಾರೆ ಅಲ್ಲಿ ದೀಪಾವಳಿ ಐತೆ ಗುಡ್ ದೀಪ ಬಾರ್ದು ಕೂತೀನಿ ಆನೆ ಹೇಮಂತ್ ಬಾಯಿ ಬನ್ನೊಂದು ಬಾಯಿ ಹೇಮಂತ್ ಬಸವರಾಜ್ ಅವರು ಸಪೋರ್ಟಲ್ಲಿದ್ದಾರೆ ದಾಯಿಗೆ ಬೇಲೆಗೆ ಪೋಪುಂಡು ಪೊಕ್ಕಡೆ ಬಂದ ಹೂವಿ ಶಾಂತಕ್ಕ ಎಂಕ್ ಈರು ಒಲ್ಪ ತಿಕ್ಕುನ್ ಪಲ್ನೆ ರಜೆ ಇಜ್ಜಿ ಈರ್ಕೇನ ಒಂಜಿಲೆ ಇಜ್ಜಿ ಚಾವಂಜಿ ಹಾಡು ಅಲ್ಲಿ ರಜೆ ಇಜ್ಜಿ ಏನಿಲ್ಲ ನಾನೇ ರಜೆ ಇಜ್ಜಿ ಬರ್ಬೇಕು ಒಂಜಿಗಿನಲ್ಲ ರಜೆ ಇಜ್ಜ ಚಾಪರ್ಲಿ ಇರತ್ತೆ ಓಕೆ ಏನೊಂಜಿ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಒಂಜಿ ದೀವಲ್ನಿ ಕೈಟ್ ಐತೊಟ್ಟು ಚಾಪರ್ಲಿ ಎಡ್ಡಾಪ್ಲಿ ಇನಿ ಆಂಡಲ ಮೀಲೆ ಮತ್ತು ವರ್ಷಗೋರ ಅನ್ನಂದೇ ಒಂದು ಮೀತೆರಿಗೆ ಯಾರು ಯಾಕಡೆ ಮೀತೆರಿಗೆ ರಜೆ ಇಜ್ಜಿ ಅಂದೆ ರಜೆ ಇಜ್ಜ ದೀಪಾವಳಿಗೆ ರಜೆ ಇಜ್ಜಿಗೆ ಮಾರ ಮೇರೆಗೆ ದಾದ ಮಲ್ಪನ್ ಪಲ್ಲೆ ದಾಲ ಮಲ್ಪೆರ ಜಂಗಲ ಕೈಟ್ ದಾಲ ಇಜ್ಜಿ ರಜೆ ಕೊರ್ರೆ ಎಂಕಾಪಣೆ ಯಾನು ಏಪನೆ ರಜೆಗೆ ಸೈನ್ ಪಾಡ್ದು ಬಿಡ್ತವೆ ರಜೆ ಕೊಡ್ದು ಬಿಡ್ತವೆ ಯಾನ್ ಏಪಲ ಮೀಪುನ ಉಂಡ ಯಾರು ಏಪಲ ಮೀಪೇರು ಮಾರ್ರೆ ಬಾಕಿ ಇಂಚಿನ ಸಂಪತ್ತು ಬಂದ್ಬಿನಿ ಆ ದಿನೋಲ ಮೀಪೇರಿಗೆ ಶಾಂತಕ್ಕ ಚಾವರಿಯರಕ್ಕೆ ಏನೊಂದು ಸಂಪತ್ತು ಈರ್ಮಿ ಪರ ಕೆಲವೊಂದು ಸಂಪತ್ತು ಉತ್ತರ ಕೊರ್ಲೆ ಹೇಮಂತ್ ಪನಂದುಲ್ಲೇರು ಆಂಡು ಸಂಪು ಪನಂದುಲ್ಲೇರು
ಸಂಪು ದಾದಿ ತಿಂಡಿ ಚಾಕ್ ದಾದಿ ಗಮ್ಮತ್ ಗಮ್ಮತ್ ದಾಲಿಜ್ಜಿ ಮೀದೊಂಜಿ ಕುಲೊಂದು ಆತಿ ಬಕ್ಕ ದಾದಿ ಗಮ್ಮತ್ ಉಂಡು ಗಮ್ಮತ್ ದಾಲಿಜ್ಜಿ ಬೈಯಡೊಂಜಿ ಜೋಕುಲು ಪಟಕಿ ಬಿಡ್ಪೇರು ಬಕ್ಕ ಒಂಜಿ ದೀಪ ಬತ್ತವ ಇಲ್ಲಾಗ ಅವೇ ಗಮ್ಮತ್ ಬಕ್ಕ ದಾಲ ಗಮ್ಮತ್ ಇಜ್ಜಿ ಲೈಕ್ ಕೊರಿಯ ಪನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ತಂಪು ಥ್ಯಾಂಕ್ ಯು ಸಿಸ್ ಪಂತ ಹೇಳ್ತದೆ ಅತಿ ಶಾನ್ ಸಿಸ್ ಎನ್ನದೆ ಡಿಯರ್ ಓಲೇರು ತೆಲಿಕೆದ ಬೊಳ್ಳಿ ಓಲೇರಾರ್ ಬೈಜ್ಜೇರಿಯೇ ನವೀನ್ ಬ್ರೋ ಬೈಜ್ಜೇರು ನನ ಬರೋಡು ಇನ್ಯಾರಿಗೂ ಪರ್ಬ ತೋಜೋಡು ಸರಿ ನೀ ಒಂದು ಲೇಟ್ ಅನ್ ಮಾತೆಲ್ಲ ವರ್ಷಗೊರ ಮಿಪ್ಪಿನತೆ ಅಂಚ ದೀಪಾವಳಿಯ ಶುಭಾಶಯಗಳಂತ ಹೇಳ್ತಾ ಇದ್ದಾರೆ ಸ್ಪಂದನ ಸಿಸ್. ಹಾಯ್ ಸ್ಪಂದನ ಸಿಸ್, ವೆಲ್ಕಮ್. ನಿಮಗೆ ಕೂಡ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಮತ್ತೆ ಎಂತ ಸ್ಪೆಷಲ್ ಉಂಟು ದೀಪಾವಳಿಗೆ ಸ್ಪಂದನ ಸಿಸ್? ಈರು ದುರ್ಸು ಬುಡ್ಪರ ಅತ್ತೆ ಇಜ್ಜಿ ಎಂಕು ಪಟಕಿ ಪಡ್ಡ ಪೋಡಿಗೆ ಸಂಪು ಯಾಂಚೂರು ಪಟಕಿ ದೂರ ನೆಪ್ಪುನು ಇನಿ ಒಂಚೂರು ಜೋಕುಲು ಒಂಚೂರು ಪಟಕಿ ಬಿಡ್ನಂಗೆ ಒಂಚೂರು ವೀಡಿಯೋ ತೆಪ್ಪಡನ್ನುಲ್ಲೆ ಅಲ್ಲ ಪೊಡಿ ಪೊಡಿದೆ ಯಾರು ವೀಡಿಯೋ ಪಾತ್ರಿ ಯಾನ್ ಏಪಲ್ಲ ಪಟಕಿ ಬಿಡ್ನಂಗೆ ಕೈ ತಲ ಪೋಪುಜಿ ಯಾನ್ ಉಳಾಯ್ಕೊಲ್ಲುಂಡು ಜೋಕುಲು ಪಟಕಿ ಇಡ್ತೇವೆ ಅಂಚ ಲೈಕ್ ಕೊರಿಯಾವೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಕೋಡೆ ನೀಯಕ್ಕ ಪೊನೊಲಿ ಬಯಲು ಪೋತೀರಾ ಓದಿತೀರಾ ನೀಯಕ್ಕ ಯಾನ್ ಎಂಕಾರ್ನ ಲೈವ್ ತಿಕ್ಕುಜಿಯೇ ಇತ್ತೇರು ಮನದಲ್ಲಿ ಅಂದೆ ನೀರು ಪೋದಿತ್ತಾರ ತಿಕ್ಕೆರೆ ನೈಸ್ ಲೈವ್ ಪನೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಪೋಪುನ ಬಾಯ್ ಅಕ್ಕ ಪೋಪಿನ ದುರ್ಗ ಪ್ರಸಾದ್. ಥ್ಯಾಂಕ್ ಯು ಸೋ ಮಚ್ ಅವೇ ಲೈವ್ಗೆ ಬರ್ತದ ಸಪೋರ್ಟ್ ಮಾಡ್ತೀನಿ. ಬಿಸಿ ಇತ್ತೇನಲ್ಲ ಹಿಂಗೆ ಕೊಂಚ ಬರ್ತದೆ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡಿ ಬರುತ್ತೆ. ಥ್ಯಾಂಕ್ ಯು ಸೋ ಮಚ್ ಅವೇ ಇರೀಗ ಒನ್ಸ್ ಅಗೇನ್ ಹ್ಯಾಪಿ ದಿವಾಲಿ. ಮಧ್ಯಾಹ್ನ ದಾದಿ ಕಜಿಪ್ಪು ಸಿಸ್ ಮಧ್ಯಾಹ್ನ ತೂಡು ಶಾಂತ ಸಿಸ್ ದಾದಾಳ ಮೀನು ಕಣೋಡು ಮೀನು ಕಣೋಡು ಕಂದಿನ ಎಜ್ಜಿ ನಂದು ಪಕ್ಕ ಮೇರು ಪೋಪೇರು ಮೀನು ಕಂಡ ದಾಲ ಮೀನು ಕಣೋಡು ಮೀನು ಕಂತ ಕಜಿಪ್ಪಿಜಿನದಲ್ಲ ಮಲ್ಪೋಡು ಯಾನು ನೀ ಅಕ್ಕಡೆ ಕೇನ್ಯ ಯಾನು ದುರ್ಗ ಅಕ್ಕ ಒಟ್ಟಿಗೆ ಇಜ್ಜಾರಡ ದಾದ ಮಂಡೆ ರೈಕ್ ಪಂಡೇರಿ ಇರ್ನ ಬರ್ಪುಜಿಗೆ ವಿಡಿಯೋ ಅಂದೆ ಎಂಕ್ಲಂಚಿ ನಾರ್ನ ಬರ್ಪುಜಿ ಶಾಂತಕ್ಕ ಕೂಪನೊಂದುಲ್ಲೇರು ಸಂಪದ ಅವು ಕೆಲವೊಂದ್ಸಲ ಬರ್ಪುಜಿ ಹೊರಪೋಂಡ ನಮ್ಮ ಹೊರಪೋಂಡ ಬಕ್ಕ ಗೊತ್ತಾಪ್ಳು ಬಕ್ಕ ನಮ್ಮ ಆ ಟೈಮಿಗೆ ಮೇರ್ನ ಲೈವ್ ಉಂಡ ಅಂದ್ರೆ ಸರ್ಚ್ ಮಾಡ್ತು ಪೋಪ ಗೊತ್ತಾಣ ಯಾನು ಹೊರಲ್ಲ ಪೋತು ಜಾರ್ನ ಲೈವ್ ಪೋಕ ತಿಕ್ಕಂಡ ಪೋಕ ಬರ್ಕ ತಿಕ್ಕಂಡ ಅವೇ ಅಪ್ಪ ನಿಕಲ್ ಪ್ರೊಪ್ಪರತ್ತೆ ಅವಳಪ್ಪ ಗೊತ್ತಾಪು ನಿಂಕು ಈ ತಿಕ್ಕು ಜಿಂಕಾರ್ನಲ್ಲ ಏತು ಗಂಟೆ ಮಲ್ಪುನಾರು ಸಬ್ ಅವು ಮಲ್ದೆ ಅವು ಏಪನೆ ಮಲ್ದೆ ಪ್ರೀತಿ ಸ್ನೇಕ್ ಬೈದಿರತ್ತೆ ಅವಾಗನೆ ಮಲ್ದೆ ಎಂಕ್ ಇರೆಗೆ ಇರೆಗೆ ಕೊಡ್ತಿದ್ದೇನೆ ಫಸ್ಟ್ ಡೇ ನನಗೇನೆ ಕೂಡ ಕೀಡ್ ನೀರು ಎನ್ನ ಲೈವ್ ಬಲೆಯ ಈರ್ನೇಪ ಏತು ಗಂಟೆಗೆ ಸಂಪಿಗಿನ ಲೈವ್ ಪಲ್ನೆ ಇನಿ ಲೈವ್ ಮಲ್ಪೋರ ದೀಪಾವಳಿದ ಪೊಸತ್ತು ಮಿನಿ ಪಟಾಕಿ ಬಿಡ್ನಾಗ ಲೈವ್ ಮಲ್ಪೋರ ಏಪಡ ಇಜ್ಜಿ ಏಪಲ ಬರ್ಪೇರಾ ಓಕೆ ತುಕ್ಕ ಆರ್ ತೋಜಿ ಎರಡ ಬರ್ಪೇನ್ ಆರ ಫೇಸ್ ಲೈವಾ ನಿಯಸಿಸ್ನ ಫೇಸ್ ಲೈವಾ ಅವು ಬರ್ಪುಜಿ ಈರು ಬನ್ನಾಗ ಯಾನ್ ಬನ್ನಾಗ ಅವು ಬರ್ಪುಜ ಓ ಅಂಚಲು ಉಂಡ ಮಾರ್ರೆ ಯಾನ್ ಬನ್ನಾಗ ಅವು ಬರ್ಪುಜಿ ಗೊತ್ತಾಪುಜಿ ಇಂಕ್ ಇರಿಗೆ ಏನ ಗೊತ್ತಾಪುಜಿ ಇರೇ ಪೂರ ಗೊತ್ತುಂಡು ಏಮಂತ ಈರು ಸಕಲ ಕಲ ವಲ್ಲಭ ಇರೇ ಪೂರ ಗೊತ್ತು ನಾಳೆಲ್ಲ ಕೂಡ ಬಂದ್ಬಿನಂಗಲ್ಲ ಗೊತ್ತಜ್ಜಿ ಅದೇ ಹಾ ಬನಂದುಲ್ಲೇರು ಫೇಸ್ ಲೈವ್ ಆತ ಯಾರನ್ನ ತುಕ ಇಜಿನ ಕೆಂಪು ಬರ್ಕೊಂಡು ಈರ್ನ ಡೀಪಿಡು ದಾದಿ ಎನ್ನ ಡೀಪಿಡು ಕೆಂಪು ಬರ್ಪುಣ ಬಕ್ಕ ಇತ್ತದಾದೊಂಡು ಎನ್ನ ಡೀಪಿಡು ಕಪ್ಪುಂಡ ಅವು ಬರ್ಪುಜಿ ಇಂಕ್ ಪುದರ್ ಚೇಂಜ್ ಆತನತಿ ಪುದರ್ ಚೇಂಜ್ ಮಾಡ್ತೇವೆ ಶ್ರೀದುರ್ಗ ಬರ್ತತೆ. ರಾಮಚಂದ್ರ ಪೂಜಾರಿ ಅವರು ಬಂದ್ರು. ಹಾಯ್, ಚೆನ್ನಾಗಿದ್ದೀರಾ? ಕಾಫಿ ಆಯ್ತಾ? ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ರಾಮಚಂದ್ರ ಅವರೇ, ನಿಮ್ಗೆ ಕೂಡ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು ಸೋ ಮಚ್. ನೀವು ಲೈವಿಗೆ ಬಂದದಕ್ಕೆ ನಿಮ್ಗೆ ವೆಲ್ಕಮ್. ಲೈವಿಗೆ ಒಂದು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ, ಸಬ್ ಆಗದಿದ್ರೆ ಒಂದು ಸಬ್ ಆಗಿ. ಕೆಂಪು ಉಂಡಿತ್ತೆ, ಕೆಂಪು ಉಂಡಿನ ದಾನ ಅಲ್ಪರಿ ಇರುತ್ತೆ ಅದಕ್ಕೆ ಸಬ್ ಮಲ್ಪ್ಲೆ ಎಂಕೆ ಅರ್ಥಾಪುಜಿ ಎಂಚಿನ ಕೆಂಪು ನನ್ಗೆ ಗೊತ್ತಾಪುಜಿ. ಜೋಕುಲು ಎಂಚೋಲೆ ಜೋಕುಲು ಉಲ್ಲೇರಿಯೇ ಒರಿಯೇ ತಿರ್ತುಗೋಬೋದುಲ್ಲೆ ಒರಿಯೇ ಉಲಾಯ್ಡುಲ್ಲೆ ಟಿವಿ ತಗೊಂಡುಲ್ಲೆ ಒರಿಯೇ ಬರ್ಬಾತೇನಿ ದಾದಲೆ ನನ್ನ ಎಂತ ಪಡ್ತಾನ ಪಟಕಿ ಬಿಟ್ರೆ ಸ್ಟಾರ್ಟ್ ಹಾಕೊಂಡು ನಾನ
Hi, good morning. Happy Diwali, Sangeeta sis. Happy Diwali, Regla. Same to you, Manju sis. Manju sis, ಮಸ್ತ್ ದಿನ ಆಗತ್ತೆ ಲೈವ್ ಗಾಡಿ ಮಲ್ಲಿದ್ದಾರೆ ಮಂಜು ಸಿಸ್. ನಾನೇ ಲೈವ್ಗೆ ಬರೋಂದಿದ್ದಾರೆ ಎಲ್ಲ ಲೈವ್ಗ ತೀರ್ದಾನೆ ಲೈವ್ ಮಲ್ಪುಜಾರು. ಅಣ್ಣನ ಪಾತೆಯೇ ಅಪಾತಿ ಕೇಕಿಲ್ಲ ಅಪಾತೆಯೇ ಅಪಾತಿ ಕುಕ್ಕು ಏತು ದಿನದ ಬಕ್ಕದಿ ಸಂಪು ಪದ್ಯ ನಾವು ವಾಟ್ಸಪ್ ಅಲ್ಲೇ ವಾಟ್ಸಪ್ ಪೂರ ಪಂಡ್ರೆ ಅಪ್ಪುಜಿ ಖಾಲಿ ಯೂಟ್ಯೂಬ್ ಮಾತ್ರ ಲೈಕ್ ಬಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಮಂಜು ಸಿಸ್. ಹಾಯ್ ಮಂಜು ಅಕ್ಕ ಬಂದ್ರೆ ಸಂಪತ್ ಬೊಕ್ಕ ಸರಿ ಗೊತ್ತಾ ಅಪ್ಪುಡು ಅವು ಈ ವಾಟ್ಸಪ್ ಕೊಡ ಸರಿ ಗೊತ್ತಾಪುಡು ಅಂದಂದು ಮಂಜು ಜೆಟ್ಟೇಡ ಪಡೋದಿಲ್ಲೇರು ಶುರು ಮಾಡು ಸಾಂಗ್ ಅವು ನಮ್ಮ ಏರ್ಲಕ್ಕೆ ಏನಾಗ ಸಾಂಗ್ ಪನೋಡ ಅಪ್ಪಡತ್ತೆ ಮಂತ್ ಫುಲ್ ಬೇಲೆ ಇಲ್ಲಕ್ಕೆ ಸೊ 1 ವೀಕ್ ಲೈವ್ ಮಲ್ದಿಜಿ ಅಂದೆ ಮಂಗಲಕ ಈರು ಕೋಡೆ ಮಂತೆ ಲೈವ್ ಮಲ್ದರ ಕೋಡೆ ಲೈವ್ ಹೆಂಗ್ ತಿಕ್ಕಿಜ್ಜಿಯೇ ಕೋಡೆ. ಹಾಯ್ ಸಂಪತ್ ಬ್ರೋ ಕ್ಲೀನಿಂಗ್ ಪೂರ ಮಸ್ತ್ ಉಂಡದೆ ಎನ್ನೆಲ್ಲ ಕೋಡೆ ಕಾಣೆ ಮಲ್ದಿಜಿ ಕೋಡೆ ಬೈಗಾಡ್ ಮಲ್ದಿ ನಾನು ಚೂರು ಕ್ಲೀನಿಂಗ್ ಇತ್ತನು. ಮಂಜು ಅಕ್ಕ ಸರಿ ಓದುಜೇರು ಮೆಸೇಜ್ ಶ್ರೀ ಅಕ್ಕ ಪನದಿಲ್ಲೇರು ഞാൻ ಓದುಜೇನೆ ಓದುಜಿಯೇ ಸಂಪು. ಹಾಯ್ ಮಂಜಕ್ಕ ಓದ್ಯತೆ ಅಣ್ಣನ ಪಾತಿ ತೇತೇನ ಪತಿತೋ ಕೂಕು ಪಚ್ಚೆ ಎಂಚಿನ ಪದ್ಯ ಬರೆತಿದೀವಿ. ಹ್ಯಾಪಿ ದಿವಾಲಿ ಸಂಪತ್ ಬ್ರೋ ಬಾಯ್ ಮಂಜು ಅಕ್ಕ ಒಲ್ಪು ಅಲ್ಲಾರು ಆರಾರ್ನ ಇಲ್ಲಡುಲ್ಲೇರಿ ಮಂತ್ ಇತ್ತ ಕಾಣೆ ಓಲುಪ್ಪೇರ ಕಲ್ಲ ಇಲ್ಲಡೆ ಉಪ್ಪು ನೀರು ಓಲುಲ್ಲಾರು ಪಲ್ಲೆ ತುಕ ಅಣ್ಣನ ಪಾತೆಯ ಅಪಾತಿಗೆ ಮಂಡೆ ಅರೆಗು ಪನ್ನಿ ಅರೆಗು ಪನ್ಯ ಎಂಕತ್ತ ಅಂಚ ಈನ ಮಂಡೆ ಅರೆಗು ಪನ್ನಿ ಒಲ್ಪ ಊರು ಮಂಜಕ್ಕನ ಮಂಜು ಸಿಸ್ನನ ಅಲ ಸುರತ್ ಕಲೆ ಎಂಕಲ ಸುರತ್ ಕಲ್ ಪೂರ ಅಂದಿಯ ಸಂಪತ್ತು ಬರೋದಿಲ್ಲೇರು ಯಾನ್ ಮೀ ರೋಡುಲರಾ ಓಕೆ ರವಿಸಾಗರ್ ಅಪ್ಪ ಅವ್ರು ಬಂದ್ರು. ಹಾಯ್ ರವಿಸಾಗರ್ ಅಪ್ಪ ಅವರೇ ವೆಲ್ಕಮ್. ಲೈವಿಗೆ ಒಂದು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಮತ್ತೆ ನಿಮಗೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಮಂಜು ಕೂಡ ತೆಲಿಪುಂದಾಯಿ ಅರೆ ತೆಲಿಪೇರ್ಲಿಜ್ಜ ಮಾರಯ ಏಮಂತ ತೆಲಿಪುನು ಏಮಂತ ಹ್ಯಾಪಿ ದಿವಾಲಿ ಮಾಡೋದಿಲ್ಲ ಮಂಜು ಸಿಸ್. ನಿಮಗೂ ಕೂಡ ಥ್ಯಾಂಕ್ ಯು ರವಿಸಾಗರ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ. ಮಂಜು ಅಕ್ಕ ಚಾಂಡೆ ಅಂತ ಕೇಳ್ತಾ ಇದ್ರಿ. ಕಾಫಿ ಆಯ್ತಾ ರವಿ ಅವರೇ? ಕಾಫಿ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ದೀಪಾವಳಿ ಗೋವಿಂದ ಲೀಲಾವಳಿ ಅಳಿಯ ಮಗನಾದನೋ ಮಾವ ಮಗುವಾದನೋ ದೀಪಾವಳಿ ಸಂಪುಕೆ ಏನೊಂದಿಲ್ಲ ಶಾಂತಿಸ್. ದಾಳಿ ತಿಂಡಿ ಸಂಪ ಅಕ್ಕನ ಅಂಗಿ ಸೂಪರ್ ಇಜ್ಜಿ ಪನೊಂದಿಲ್ಲ ಮಲ್ಲಿಜ್ಜಿ ಸಹ ಏಮಂತ ಎಂಕುಲು ಕಮ್ಮಿ ಕ್ರಾಯದ ದೆತ್ತೊಂಡು ಎಂಗ್ಲೆಗೆ ಓ ಸೂಟ್ ಹಾಪುಂಡು ಕೋಟ್ ಅಂದ ಪೂರ ದೆತ್ತೊಂಡು ಎಂಗ್ಲೆ ಅಂಚೆಂಗಲ ಅಂಗಿ ಎಡ್ಡೆ ಪುಜಿ ದಾದ ಮಲ್ಪುನು ಕಲರ್ದ ಪಾಡ್ರೆ ತೆಂಗುಲು ಜವಣೆರ ಎಂಕ್ ಸಜ್ಜಿಗೆ ವಜಿಲ್ ಬರೋದಿಲ್ಲ ಸಂಪು ಕನ್ನಡಕ್ಕಳ ಮಿಸ್ಟೇಕ್ ಮಾರ ದಾದ ಮನ್ಪುನು ಅವಳ ಒಂಜಿ ಕಾಮಿಡಿ ಅತಿ ಸಂಗೀತ ನಾನೊಂದು ಕಾಮಿಡಿ ಅವಳ ಒಂಜಿ ಕಾಮಿಡಿ ಅತಿ ಕನ್ನಡಕ್ಕದ ಮಿಸ್ಟೇಕ್ ಅರೆಗೆ ದಾಲ ಮಲ್ಪರೆ ಅಪ್ಪುಜಿ ಅತಿ ಮಂಜು ಕಾಮಿಡಿ ಅತ್ತ ಟ್ರಾಜಿಡಿಗೆ ಅಯ್ಯೋ ಏಮಂತ ತೆಲ್ಪುನು ಬಕ ಓ ಕಲರ್ದ ಅಂಗಿ ಪಾಡೋಡು ಏಮಂತ ಪಲ್ನಿ ತುಕ ಕಲರ್ ಡಲ್ಲ ಇಕ್ಕ ಕಲರ್ ಅಂಚನೆ ಅವು ಇಷ್ಟ ಅಂಡ ಇಕ್ಕದೆ ತೊನ್ನಿ ಏನು ಹಸ್ಬೆಂಡ್ ಜೊತೆ ಕೊರ್ನತೆ ಪಣ ಮೆಟೀರಿಯಲ್ ತಗೋಡು ಮಟೀರಿಯಲ್ ಸ್ಮೂತ್ ಆದ ನೈಸ್ ಆದ ಸಾಫ್ಟ್ ಆದ ಶೋಕೊಂಡು ಸಂಪು ರಜೆನ ಹಾಕೇನೊಂದುಲ್ಲೆ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಲು
ಭವ್ಯ ಸಿಸ್ ಬರ್ತೀರಾ? ಹಾಯ್ ಭವ್ಯ ಸಿಸ್, ವೆಲ್ಕಮ್ ಭವ್ಯ ಸಿಸ್. ಈಗ ದೀಪಾವಳಿ ಬರ್ಬದ ಶುಭಾಶಯಗಳು. ದಾಯ ಸಂಪತ್ ಟ್ರಾಜಿಡಿ ಆನ್ ಪಾತೇರ್ನಗ ತೆಲಿಕೆ ಬರ್ಪು ಜಾ ಹೊನೊಂದುಲ್ಲೇರು ಅಕ್ಕ. ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೇರು ಅಕ್ಕ. ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೇರು ಇರೇಗ್ಲ. ಸೇಮ್ ಟು ಯು ಭವ್ಯ ಸಿಸ್. ಹಾಯ್ ಭವ್ಯ ಸಿಸ್, ಗುಡ್ ಮಾರ್ನಿಂಗ್. ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೇರು. ಅಭಿಲ ರಾಜೇಶ್ ಅವರು ಬಂದ್ರು. ಹಾಯ್ ಅಭಿಲ ರಾಜೇಶ್ ಅವರೇ, ವೆಲ್ಕಮ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ರಾಜೇಶ್ ಅವರೇ. ರಾಜೇಶ್ ಅವರೇ ಚಾನಲ್ ಇದೆಯಾ? ನಿಮ್ಗೆ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ರಾಜೇಶ್ ಅವರೇ. ಹಾಯ್ ಗುಡ್ ಮಾರ್ನಿಂಗ್ ಭವ್ಯ ಸಿಸ್. ಹ್ಯಾಪಿ ದೀಪಾವಳಿ ಅಂತ ಹೇಳ್ತಾ ಇದ್ದಾರೆ ಮಂಜು ಸಿಸ್. ಹ್ಯಾಪಿ ದೀಪಾವಳಿ ಆಲ್ ಮೈ ವೈಟಿ ಫ್ರೆಂಡ್ಸ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಲೈಕ್ ರನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಹ್ಯಾಪಿ ದಿವಾಲಿ. ಒಂದು ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡೋದವರೆಲ್ಲರೂ ಕೂಡ ಲೈಕ್ ಕೊಡಿ. ಅಭಿಲಾಷ್ ರಾಜೇಶ್ ಅವರು ಇದ್ದಾರಾ? ಹಾಯ್ ಶ್ರೀಧರ್ ಬ್ರೋ, ಗುಡ್ ಮಾರ್ನಿಂಗ್, ಹ್ಯಾಪಿ ದಿವಾಲಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಬೊಕ್ಕದ ಆದಿ ಸ್ಪೆಷಲ್ ಸಂಗೀತ ಸಿಸ್ಗೆ ಏನಾದುಲ್ಲೇರು? ಮಂಜು ಸಿಸ್ ಸ್ಪೆಷಲ್ ದಾಲಿಜ್ಜಿ ಎಂಕಿನ್ ಚಪಾತಿ ಮಲ್ದೆ ಬೇಕಮ್ಮನ ಅವಳು ಬಜ್ಜಿಲ್ ಮಲ್ದೇರು. ಬಾಕಿ ಇರೇದಾದ ಸ್ಪೆಷಲ್ ಮಂಜು ಸಿಸ್ ದಾದ ಮಲ್ದಾರ್ ಪನ್ಲೆ. ಶಾಂತ್ ಸಿಸ್ ಹ್ಯಾಪಿ ದಿವಾಲಿ. ಬಕ್ಕದಾದ ಸ್ಪೆಷಲ್ ದಾಲಿಜ್ಜಿ ಮಂಜು ಸಿಸ್ ಚಪಾತಿ. ಮನೋಜವಂ ಮಾರುತ ಬುದ್ಧಿಮತಾ ವರಿಷ್ಠಂ ಭತಾತ್ಮಜಂ ವಾನರಯುದ್ಧ ಮುಖ್ಯಂ ಶ್ರೀರಾಮದೂತಂ ಶಿರಸಾ ನಮಾಮಿ. ಬುದ್ಧಿರ್ಬಲಂ ಯಶೋಧೈರ್ಯಂ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮಾಸ್ಮರಣೆ ಭವೇತು. ಎಂಕ್ ಪೊರೋಟ ಸಿಸ್ ಅಂದೆ ಮಂಜು ಸಿಸ್. ಪಾಯಸ ಮಲ್ಪುಜರೆ ಸಿಸ್ ಇಚ್ಚಿ ಶಾಂತ ಸಿಸ್. ಪಾಯಸ ಮಲ್ಪುಜೆ ಎಂಕುಲು ಮಲ್ತಿಂಡ ಚೀಪೆದಿರತ್ತೆ ಗಟ್ಟಿ ಮಲ್ಪುವ. ಚೀಪೆದ ಗಟ್ಟಿ ಮಂಜಲ್ಲಿರತ್ತ ಚೀಪೆದ ಗಟ್ಟಿ ಮಲ್ಪ ಮಲ್ತಂಡ ಬೆಲ್ಲ ತಾರೆ ಬಾರ್ದು ಅವು ದಾದ ಸಿಸ್. ಡೈಲಿ ಈವ್ನಿಂಗ್ ಸಿಡಿಲ್ ಬರ್ಸ ಒಂಜಿ ಲೈವ್ ಮಲ್ಪೆರ್ಲ ಬುಡ್ಪುಜ್ ಅಂದಿಯೇ ಮಂಜು ಸಿಸ್. ಯಾನ್ ಕೋಡೆ ಒಂತೆ ಪುರ್ತು ಲೈವ್ ಮಲ್ತೆ ಒಂಜಿ 4 ಕಣ ಲೈವ್ ಮಲ್ತೆ ಅಪ್ಪಗ ತಿಡಿಲಿತ್ತು ಅರ್ಧಾನಾಗ ತಿಡಿಲ್ ಬತ್ತನತೆ ಪಕ್ಕ ಮಗ ಏತು ಮಸ್ತ್ ಬೊ ಟಿವಿ ತೂಯರ್ಲೆಜ್ಜಿ ದಾಲೆಜ್ಜಿ. ಒಂಜಿ ಲೈವ್ ಮಲ್ಪೆ ಅತ್ತೆ ಅನ್ನಂದಿಯೇ ಬಯ್ಯನಗುಂದಿ ನಮಕ್ ಮಾತ್ರ ನಂದಿಯೇ ಕೆಲವರು ಲೈವ್ ಮಲ್ಪೇರು ನಮ್ಮಂಚಿ ಮಾತ್ರ ವರ್ಷ ನನತೆ ಪೋಪಿನ ಬರ್ಸತೆ ಅವು ತೆಡಿಲ್ ಬರ್ಸನೆ ಪಲ ಪೋಪಿನ ಬರ್ಸ ಬಯ್ಯನಗನೇ ಸ್ಟಾರ್ಟ್ ಆಪಿ ನಾವು ನನತೆಗೆ ಏತು ದಿನ ಉಂಡ ಬರ್ಸ ಕಾಟಿಪಳ್ಳ ಒಂಜಿ ಇಲ್ಲಡು ಸಿಡಿಲ ಹಾಕಣಿಗೆ ಅತ್ತೆ ಹೆಂಗ್ ಗೊತ್ತುಜ್ಜಿ ಕೋಡೆ ಜೋಕುಲ್ ಬತ್ತು ಪನೊಂದಿತ್ತ ನಮಗೆ ಟ್ಯೂಷನ್ ಪೋತಿನ ಮುರಾಣಿ ಬತ್ತದ ಪನೊಂದಿತ್ತೆ. ಒಂಜಿ ಎರೆಗ ಅಂಚ ನಡುತ್ತೊಂದು ಪೋಪಿನ ಅಂಜೋಗು ತೆಡಿಲ ಹಾಕಣಿಗೆ ಅಂದ ಅಲ್ಪ ಪನೊಂದಿತ್ತೇರಿಗೆ ಅಂಚ ಪನೊಂದಿತ್ತೇರು ಜೋಕುಲು ಬಕ್ಕ ಗೊತ್ತುಜ್ಜಿ ದಾದಾತನ ಮುಲ್ಪ ಎಂಗಲ್ಲ ಅಲ್ಪ ಇಜ್ಜಿ ಯಾನ್ಗೆ ಎಣ್ಣೆ ಭೂಮಿ ತಾಯಣೆ ನೀನಿಷ್ಟ ಕಣೆ
ಸಿಡಿಲ ಹಾಕಣಿಗೆ ಅತ್ತೆ ಅಂದ್ ಹೆಂಗ್ ಗೊತ್ತಿಚ್ಚಿ ತೂಡ್ ನಾನು ತೇರನ ಪನ್ಪೇರ ತೂಡ್ ವಿಷಯ ಯಾನು ಏರಲ್ಲ ವಾಟ್ಸಪ್ಲ ತೂತುಜಿ ನಮ್ಮ ಟಿವಿ ನ್ಯೂಸ್ ಇತ್ತುಂಡು ಆತನ ಪಾಪ ಅದೇ ಮಾಡು ಪೂರ ಆಲಾದನ್ ಮಂದಿ ಅವು ತೆಲಿಲ್ ಬಣ್ಣನೆ ಪೋಡಿಗೆ ಹಾಪುಂಡು ಇದೇ ಪೋಯರ್ಲ ಪೋಡಿಗೆ ಹಾಪುಂಡು ಯಾನ್ ತೂತುಜಿ ತೂಪೆ ಬಕ್ಕ ಮೀನಿ ತೂಪೆ ಯಾನ್ ಒಂದು ನ್ಯೂಸ್ ತೂತುಜಿ ಲಾಸ್ಟ್ ವೀಕ್ ಗುರು ದಿನ ಅಂದೆ ಇಜ್ಜಿ ಎಂಕ್ ಗೊತ್ತುಜ್ಜಿ ಎಂಕ್ ನ್ಯೂಸ್ ಸಿಕ್ಕಿಜಿ ಓಲ್ಲ ತೆಲಿಲಾಕ ದಿನ ಮುಲ್ಪ ಕಾಟಿಪಳ್ಳ ಬಣ್ಣದದೆ ಒಂಜೇ ಬ್ಲಾಕ್ ರಡ್ಡೆ ಬ್ಲಾಕ್ ಮೂಜೆ ಬ್ಲಾಕ್ ನಾಲ್ನೇ ಬ್ಲಾಕ್ ಆತ ಮುಟ್ಟೊಂಡು ಅದು ಒಲ್ಪ ಅಂದು ಗೊತ್ತುಜ್ಜಿ ಅಂದೆ ಲಾಸ್ಟ್ ವೀಕ್ ಆತಿನ ಗೊತ್ತುಜ್ಜಿ ಎಂಕ್ ದಾಲ ಒಂದಿಜ್ಜಿ ಸುದ್ದಿಜ್ಜಿ ವಾಟ್ಸಪ್ ರೈಟ್ ನೆಟ್ ದಾಲ ತೂತುಜಿ ಅನ್ ಪೂರ ಪೋಯೆರ ಅಂದತೆ ಅಂದೆ ಕಾಟಿಪಳ್ಳದಿಲ್ಲ ಮುರಣಿ ಅದಕ್ಕೆ ನಿಮ್ಗೆ ಪಂಡೆ ರೈಕ್ ಯಾನ್ ಉಲ್ಲೆ ಪನ್ನದುಲ್ಲೇರು ಬಲೆ ಅಕ್ಕ ಒಡೆ ಬರೋಡಿಗೆ ಶಾಂತ ಅಕ್ಕ ಬರೋಡು ಒಡೆ ಬರೋಡು ಶಾಂತ ಅಕ್ಕ ಎನ್ನ ಅಂಗಡಿಗೆ ಪೂಜೆ ಅಲ್ಲೇ ಅಂಗಡಿ ಪೂಜೆನಾ ಎಲ್ಲನೇ ಮಂತ್ ದಾದು ಕೊರ್ಪಾರ ಅಂಗಡಿ ಪೂಜೆ ಬತ್ತನ ಪಲ್ಲೆ ದಾದು ಸ್ಪೆಷಲ್ ಉಂಡು ಸ್ವೀಟ್ದ ಮಲ್ಲ ಬಾಕ್ಸ್ ಕೊರ್ಪಾರ ಪಟಾಕಿದ ಮಲ್ಲ ಬಾಕ್ಸ್ ಕೊರ್ಪಾರ ಪಲ್ಲೆ ಬರ್ಪೆಗ್ಗಳು ಓ ಇಡ ಕಾಸಿಜ್ಜತೆ ಬರೋದಿನ ಎಲ್ಲ ಕೊರ್ಪಾರ ದಾದು ಕೊರ್ಪಾರ ಪಟಾಕಿದ ಬಾಕ್ಸ್ ಕೊರ್ಪಾರ ಮಲ್ಲ ರಡ್ಡು ಸಾರದ ಪಟಾಕಿದ ಬಾಕ್ಸ್ ಬರ್ಪಡದವು ಅವು ಕೊರ್ಪ ಅವು ಮಾತ ಕೊರ್ಕ ಅಂದ ಅಂಜನ ಬರ್ಕ ಓಯ್ ಮಂಜು ಸಿಸ್ ಓಯ ಮಂಜು ಸಿಸ್ ಶಾಂತ್ ಸಿಸ್ ಒಲ್ಲೇರು ಶಾಂತ್ ಸಿಸ್ ಓಯ್ ಸ್ವೀಟಿದ ಬಾಕ್ಸ್ ಬರೋ ಕೊರ್ಪೇರಿಗೆ ಪೋಯ ಏನ ಜೋಕುಲು ಬರ್ಪಯ್ಯ ಗಡಿ ಗಡಿ ಐಕ್ಯಾನ ಫೇಸ್ ತೊಚ್ಪೋಜಿ ಈಮೆಟ್ ಜೋಕುಲು ಬರೋಂದು ಉಪ್ಪ ಅಂಚ ಫೇಸ್ ತೊಚ್ಪೋಜಿ ಐಕ್ ಇಂಚೆನೆ ಮುಂದೆ ಮಲ್ಕೊಂಡು ಹಾವು ಬರ್ಕ ಪ್ರೀತಿ ಅಕ್ಕ ಪನೋಡು ಪ್ರೀತಿ ಅಕ್ಕಗಳ ಪನೋಡು ಬಕ ಈರು ಅಕ್ಕನಕ್ಲೆ ಪುರಲ್ಲ ಎತ್ತುಜಿಲ್ಲ ಎಂಚ ಪನೋಡು ಒಂಜಿ ಬಸ್ ಕಡಪ್ರೋಡು ಎಂಗುಳು ಬರ್ಪ ಎಂಗ್ಲೆಗ್ ಒಂದು ಖರ್ಚಾರವಲ್ಲ ಅದೇ ಈರು ಬಸ್ ಕಡಪ್ರೋಡು ಎಂಗುಳು ಪೂರ ಒರಿ ಅಲ್ಪ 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 ಕುಳೊಂದು ಬರ್ಪ ಶಾಲೆಗೆ ಎಂಚ ಜೋಕ್ಲೆಲ್ಲ ತಗೋಪೇರು ಅಂಚೆ ಎಂಗ್ಲೆಲ್ಲ ಮತ್ತೆ ತಗೋಡು ಬಸ್ ನೀಲಡ ಪನೋಡು ನೀಲಡ ಪಲ್ಲೆ ಶೀಲಡ ಪಲ್ಲೆ ಮಾಲಡ ಪಲ್ಲೆ ಏಳಡ ಪಲ್ಲೆ ಮಾತಿರ್ಗ ಒಂಜಿ ಬಸ್ ಕಡಪುರ್ಲಿ ಒಂಜಿ ಬಸ್ ಎಂಗುಳು ಪೂರ ಬರ್ಪ போய் ಅಲ್ಲ ಶಾಂತಿ ಸಿಸ್ಗಳು ಒಂಜಿ ಬಸ್ ಕಡಪುರೋಡ ಅರೆ ಟಿಕೆಟ್ ತೆದ್ದಿವೋಡು ಅಪ್ಪುಂಡು ರೈಲ್ದ ಏರ್ಲ ಇಜ್ಜೆರಿತ್ತೆ ರೈಟ್ ಪೋಯಿ ಅಂದಂದು ರೈಟ್ போய் ಮಂಜು ಸಿಸ್ ಹೇಳ್ತದಲ್ಲೇ ಅದೇ ಮಂಜು ಸಿಸ್ ಆಗ ಓಲು ಗೊತ್ತಿನ ಮಂಜು ಸಿಸ್ ಬಿಟ್ಲಾಡು ಅಡೆ ಮುಂಟ ನಮಕ್ ಪೋಚ ಅಲ್ತಿರ್ದು ಒಂಜಿ ಬಸ್ಸ ಮೆಟಡೋರ ಅತ್ತ ಟಿಟಿಯ ಒಂಜಿ ಕಡಪುರೋಡು ನಮಕ್ ಅದೇ ಅಪ್ಪಗೆ ಎಂಗುಳು ಬರ್ಪ ಈರು ಶಾಂತಿ ಸಿಸ್ರು ಇತ್ತೆ ಬನ್ಮಿನ ಅಂಗಡಿ ಪೂಜೆ ನಾರು ಇನ್ನು ಇತ್ತೇನೆ ಕುಲ್ಲೋಡು ಹಾಪುಂಡು ರೈಲ್ಡು ಅದೇ ಆರಿತ್ತೆ ಮಧ್ಯಾಹ್ನದ ರೈಲ್ಡು ಕುಲ್ಲೋಡು ಹಾಪುಂಡು ಎಲ್ಲ ಬಯ್ಯಡನ ಬತ್ತು ಬಿಟ್ಟೊಚ್ಚ ವಿಟ್ನಾಗ ಬರ್ಪುನ ಟ್ರೈನ್ ಉಂಡು ಟ್ರೈನ್ ಎಂಗಲ್ ಇಲ್ಲದ ಕೈತಲ್ಲಿ ಬರೋಡ್ಚ ಮಾರ ಎಂಗಳು ಪಿದಾಡ್ದು ಬರೋಚ್ಚ ಮಲ್ಲ ಮಲ್ಲ ಕೆಬಿತದಿ ಇದು ಶೋಕ್ ಮಲ್ತದಿ ಪಿದಾಡ್ದು ಬರೋಚ್ಚ ಸಾರಿ ಪುರ ತುತ್ತದು ಬರೋಚ್ಚ ಮುಟ್ಟ ಬಣ್ಣಗ ಸೀರೆ ಅಲವರ ಬಲ್ಲಿ ಐಕ್ ಬಸ್ ಇಡೀನೇ ಕಡಪುರ್ಲಿ ಸಾರಿ ಮೇಕಪ್ ಪುರ ಅಲವರ ಬಲ್ಲಿ ಏಸಿದ ಐತಿರಲ್ಲ ಬಸ್ ಕುಡ್ಲಾಗ ಉಂಡು ಬರ್ಪುನ ಟ್ರೈನ್ ಉಂಡು ಟಿಕೆಟ್ ಏರ್ಕೊರ್ಪಿನಿ ಟಿಕೆಟ್ದ ಕಾಸು ಏರ್ಕೊರ್ಪಿನಿ ದಾದಿ ಸಿಸ್ ಅತಿ ಅಂಗಡಿ ಪೂಜೆ ಬರ್ರೆ ಇರೆಗಿ ನೀ ರೈಲ್ಡು ಕುಳ್ಳೊಚ್ಚ ಶಾಂತ ಸಿಸ್ ಎಲ್ಲ ಅಣಗಿರ್ ಬತ್ತ ಮುಟ್ಟು ಜರ ಮೂಲು ಅಡೆಗು ಪೋಡ ಅಂಚನ ಮುಲ್ಪರ್ದೆ ಒಂಜಿ ಕೈ ಮುಳ್ಗ ಅದೇ ಅಂದಿ ಅಡೆ ಪೋಡು ಆನದಲ್ಲ ಮುಲ್ಪರ್ದೆ ನಮ್ಮ ವಿಶ್ ಮಲ್ಪಗಾರೆ ಗತೆ ಯಾನ್ ಇಜ್ಜಂಡ ಈರು ಪಲ್ಲಕಗ್ಗ
ಗಮ್ಮತ್ ಬೊಕ್ಕ ಯಾನು ಇಜಿಂದ ಈರು ಪನ್ಲೆಕ್ಕ ಮಾತ ಬೊಕ್ಕ ಅಂದ್ ಪ್ರೀತಿ ಅಕ್ಕ ಮಾತ ಪನ್ಲೆ ಮಾತ ಪನ್ ಕೊಂಚ ಬಸ್ಲ ಕಡೆ ಪುಡ್ಲಿ ಮಾತೆರ್ಲ ಬರ್ಪೇರು ಬಕ್ಕ ಪೋರೆಲ್ಲ ಬಸ್ಸು ಪೊಡ್ಪೀರ ಬರ್ರಲ್ಲ ಯಾನ್ ಉಡುಪಿ ಬಸ್ ಉಂಡು ಎನ್ನ ಊರು ಉಡುಪಿ ಉಂಡ ಬರೋಚ್ಚ ಮಾರ ಎಂಗುಲು ಉಡುಪಿ ಉಂಡ ಎಂಜಿನ ನಡತೊಂದು ಬರ್ಪಿನ ಎಂಗುಲು ಉಡುಪಿ ಉಂಡ ಬರೋಚ್ಚ ಈರ್ನಡೆ ಬರ್ರೆ ಮಸ್ತ್ ಖರ್ಚುಂಡು ಬಿಟ್ಲ ಬಂಡ ಸುಲಭನ ಆಯ್ಕೆ ದೇತು ಕಾಸು ಹಾಪುಜಿ ಬಸ್ ಇಟ್ಟು ನುರ್ಕುದು ಬರ್ರೆ ಹಾಪುಜಿ ಎಂಗ್ಲಿ ಆರಾಮ್ಸೆ ಕುಲೊಂದು ಬರೋಡು ಆ ಮಹೇಶ್ ಬಸ್ ಉಂಡು ಬಿಟ್ಲ ಅವು ಮಹೇಶ್ವರಿಗೆ ಅಂಡ್ ಬಸ್ ಆರ್ ಮಹೇಶ್ವರಿ ಬರೋಡ ಇಟ್ಟು ಬಸ್ ಇಟ್ಟು ಎಂಗುಲ್ ಬಸ್ ಇಟ್ಟು ಅವು ಬಸ್ ಇಟ್ಟು ಬರ್ಪುಜ ಎಂಗ್ಲಿ ಜಿಲ್ಲಡೆ ಉಂಡ ಬಸ್ ಮತ್ತಡ ಬರ್ಪ ಎಂಗುಲ್ ಅಲ್ಪಾಡ್ದೆ ಅದೇ ಮಂಜು ಸಿಸ್ ಬಂಗ ಬರ್ರೆ ಪುರದಾಲ ಇಜ್ಜಿ ಎಂಗ್ಲಿ ಬಸ್ ಇಟ್ಟು ನೇಲೊಂದು ಪುರ ಬರ್ರೆ ಇಜ್ಜಿ ಎಂಗ್ಲಿ ಕುಲೊಂದು ಬರ್ರೆ ಉಂಡು ಆರಾಮ್ಸೆ ನಗುವ ಎಂಕಲ್ನ ಕೊಡ್ಲಾಗ ಪೋರೆನೆ ನರುಗುವ ನನ್ನ ಬಿಟ್ಲಲ್ಲ ಅಂದಿಯೇ ಸೇಮ್ ಯಾರ ಅಂಚೆನೆ ಪ್ರಸುರನ್ನು ಇವತ್ತೇರು ಎಲ್ಲರಿಗೂ ದೀಪಾವಳಿ ಹಬ್ಬದ ಶುಭಾಶಯ ಬಂದಿಲ್ಲ ರೆಕಾರ್ಡ್ ಶುಭಾಶಯ ಬಂದು ಹೊಡಿపోತೀನಿ ಯಾನ್ ಶುಭಾಶಯ ಪಿರ ಶುಭಾಶಯ ಬನ್ನ ಗೀರಿಜ್ಜರಿಗೆ ಪ್ರಸದನ್ನ ಮೀದಾಂಡ ಚಾಪರ್ಯರ ತಿಂಡರ ಆವು ಬಸ್ಸಿಟ್ಟು ಬಲ್ಲೆ ಆವ ಬರ್ಕ ಮಂಜು ಸಿಸ್ ಕೆಲ್ಕನಲ್ಲೇರು ಅದೇ ಮಂಜು ಸಿಸ್ ನಮ್ಮ ಬಾರಿ ಪೊಡಿದು ಕುಳ್ಳ ಹೋಗ್ತೀನಿ ಎಂಕಿ ಎಲ್ಲ ಓಡು ಮಾರ ಎಂಕ ಹಸ್ಬೆಂಡ್ ಒಟ್ಟು ಏರ್ಲ ಇತ್ತು ಹಸ್ಬೆಂಡ್ ಒಟ್ಟು ಪೋಪಿನ ಅತ್ತೆ ಬಕ್ಕ ಇಜಿನ ಕೊಡ್ತೇತಿ ಪೋಪು ಜನ ಇಜಿನ ಇಲ್ಲದ ಹಾಕೋಲು ಅತ್ತಿಗೆ ಅಮ್ಮನ ಹಾಕೋಲು ಅಂಚ ಒಟ್ಟಿಗೆ ಹೋಪಿನಿ ಶಾಂತ ಸಿಸ್ ಸಂಪು ನಡತೊಂದು ಪೋಂದುಳ್ಳಿರು ಸಂಪತ್ತಿನ ಲೈವ್ ಪಾಡಿಯರ ಅಂದಿ ಶಾಂತ ಸಿಸ್ ಸಂಪು ಲೈವ್ ಉಳ್ಳಿರ ಅಂದು ಇಂಕ ನೋಟಿಫಿಕೇಶನ್ ಬರ್ತನು ಯಾನ್ ಪಂಡೆ ದುರ್ಗಕ್ಕ ಇತ್ತೆ ಬರ್ಪೇರಂದು ಪೋದು ಬರ್ತೀನಾ ಪೋಪುನ ಒರ್ಚಿ ಪಂಡೆ ಎಂಗಿನೇಕ ಪೋಪುನ ಒರ್ಚಿ ಪೋಡು ಮಾತೆಲ್ಲ ಪೋಡು ಆರು ಪಾಪ ಆರ್ಲ ಲೈವ್ ಮಲ್ಪುನತೆ ಯಾನು ಅಂತೆ ಪಡ್ತು ನಾನು ಎನ್ನೊಂದು 10 ನಿಮಿಷ ಆತಿ ಬಕೆನ್ ಲೈವ್ ಎಂಡ್ ಮಲ್ಪುನು ಎಂಕ್ ಪೋಯರುಂಡು ಒಂಚೂರು ಪಿದೈ ಪೋಪುನ ಒರ್ಚಿ ಪಂಡೆ ಕಜಿಪೂಕ ನೋಡು ಅನ್ಸಂಗಿದೆ ಸೇಮ್ ಯಾಲ್ನ ಒರ್ತಿ ಒಡೆಲ್ಲ ಪೋಪು ಜಾವೆ ನಮ್ಮಮ್ಮ ಅಲ್ಲ ಬ್ರೋ ಅಂದಿ ಯಾಲ್ನ ಅಂಚಿನಿ ಸೇಮ್ ಎಂಕದಾದ ಒರ್ತಿ ಹೋಗಿರಿ ಅನ್ನೋದಾದ ಅಂದರು ಐ ಪೋಪು ಜಾನ ಒಂಜಿ ಹಸ್ಬೆಂಡ್ ನೊಟ್ಟಿಗೆ ಅಮ್ಮನ ಕ್ಲೊಟ್ಟಿಗೆ ಅತ್ತಿಗೆ ನೊಟ್ಟಿಗೆ ಅಂಚೆ ಪೋಪಿ ನಿಂಗುಲು ಒರ್ತಿ ಪೋಪಿನ ಬೇಲೆ ಇಜ್ಜಿ ಮಂಜು ಅಕ್ಕ ಲೈವ್ ಮಲ್ಪೋಯ್ರ ಅನ್ ಮಲ್ಪೇರು ಆರ್ಲ ಶೋಕ್ ಬದ್ದೆ ಮಲ್ಪೇರು ಏಮಂತ ಮಂಜು ಸಿಸ್ ಆರ್ಲ ಲೈವ್ಲ ಕುಶಾಲ ಆಪುಣ ಆರ್ಲ ಕುಶಾಲ್ ಪತ್ತೇರು ಶೋಕ್ ತಮಾಷೆ ಪತ್ತೇರು ವೇರು ಎಡ್ಡೆ ಪತ್ತೇರು ಅಕ್ಕಗ ಒಂಜಿ ಪೋಡಿಗೆ ಅನ್ನಂದು ಎಂಕೊಂಜಿ ಪೋಡಿಗೆ ಏಮಂತ ಒಂಜೇ ಪೋಡಿಗೆ ಬಕ ರಡ್ಡು ಪೋಡಿಗೆ ದಾಲಿಜ್ಜಿ ಒಂಜೇ ಪೋಡಿಗೆ ಓಕೆ ಸಂಗೀತ ಬೇಲೆ ಉಂಡು ಮಧ್ಯಾಹ್ನ ಲೈವ್ ಮಲ್ಪೆ ಮಾತ ಬಲೆ ಸಾಂಗ್ ಮಾತ ಬೊಡ್ಚಿ ಓಕೆ ಮಂಜು ಸಿಸಿ ಯಾನ್ಲ ಲೈವ್ ಎಂಡ್ ಮಲ್ಪೆ ಒಂಜಿ ಮಂಜು ಅಕ್ಕ ಪನದುಲ್ಲೆ ರಾಹುಲ್ ಬತ್ತಿರ ಹಾಯ್ ರಾಹುಲ್ ವೆಲ್ಕಮ್ ಲೈಕ್ ಕೋರಿದ ನಕಲು ಪೂರ ಲೈಕ್ ಕೋರ್ಲೆ ರಾಹುಲ್ ಮೀಯರ ಚಾಪರ್ಯರ ತಿಂದರ ಬಕ್ಕ ಈಗ ದೀಪಾವಳಿ ಪರ್ಬದ ಶುಭಾಶಯಗಳು ಮಂಜು ಅಕ್ಕ ಪಂದ್ ಪೋಯಿರ ಅಂದ್ ಮಂಜು ಅಕ್ಕ ಏಮಂತ್ ಬಲೆ ಅವೇ ಲೈವ್ 1 ಗಂಟೆಗೆ ಪನದುಲ್ಲೇರು ಬರ್ಪೇರಿ ಹೇಮಂತ್ ಪಂಡ ಖಂಡಿತ ಬರ್ಪೇರಿ 1 ಗಂಟೆಗೆ ಮಂಜು ಅಕ್ಕ ಬೊಡ್ಡಿ ಉಲ್ಲೇರು ಬೊಡ್ಡಿ ಯಾನ್ ಉಪ್ಪು ಮಂಜು ಅಕ್ಕ ಬೊಡ್ಡಿ ಇಜ್ಜೇರು ಆರು ಸಪೂರ್ ಒಲ್ಲೇರು ತೂತಾರೆ ಇರು ಮಂಜು ಅಕ್ಕನ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಹಾಯ್ ಹರೀಶ್ ಬ್ರೋ ಹ್ಯಾಪಿ ದಿವಾಲಿ ಪನೊಂದುಲ್ಲೇರು ಹ್ಯಾಪಿ ದಿವಾಲಿ ಪನ ರಾಹುಲ್ ಇರೆಗ್ಯುಲರ್ ರಾಹುಲ್ ಸೇಮ್ ಟು ಯು ಪ್ರೀತಿ ಅಕ್ಕ ಉಲ್ಲೇರು ಒಂಜೆಗ್ ಪ್ರೀತಿ ಅಕ್ಕ 12 ಗಂಟೆಗೆ 12 ಗಂಟೆ 2 ಗಂಟೆ ಟೆಕ್ಸ್ಟ್ ಕನ್ಪ ಎಲ್ಲರದು ಕಾಫಿ ಆಯ್ತಂತ ಕೇಳ್ತಾ ಇದ್ದಾರೆ ರಾಹುಲ್ ಬ್ರೋ ಸೇಮ್ ಟು ಯು ಮಂಜು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಮಾತಿರ್ಗಲ ದೀಪಾವಳಿ ಪರ್ಬದ ಶುಭಾಶಯಗಳು ಅಂಚನೆ ನಾನು ಲೈವ್ ಎಂಡ್ ಮಲ್ತೊಂದುಲ್ಲ ಇಂಕೊಂಚೂರು ಪೋಯರುಂಡು ಆಂಡ ಬೈಯಡ್ ಟೈಮ್ ಇತ್ತಿನ ಬೈಯಡ್ ಬರ್ಪೆ ಲೈವ್ಗು ಒಂಜಿ ವೇಳೆ ತೆಡಿಲು ಬರ್ಸೆ ಇಜ್ಜಿರ ಬೈಯಡ್ ಲೈವ್ ಬರ್ಪೆ ಓ ದೇವ ಯಾನ್ ಬೊಡ್ಡಿನಾದ ಆದೇ ಹೇಮಂತ್ ಇಜ್ಜಿ ಯಾರು ತೂತು ಜೇರು
ಓಕೆ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಸಪೋರ್ಟಿಂಗ್ ಮೆಸೇಜ್ ಇತ್ತನ ಪಾಡ್ಲಿ ತಕೊಂತೆ, ಮಲ್ಲ ಮಲ್ಲ ಉದ್ದ ಉದ್ದದ ಸಪೋರ್ಟಿಂಗ್ ಮೆಸೇಜ್ ಇತ್ತನ ಪಾಡ್ಲಿ ಅನ್ ಪಕ್ಕ ಲೈವ್ ಎಂಡ್ ಮಲ್ಪೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಗ್ಲಾ. ಮತ್ತೆ ನಿಮ್ಮ ಭೇಟಿ ಮತ್ತೆ ಸಾಯಂಕಾಲ. ಅಲ್ಲಿವರೆಗೂ ಟೇಕ್ ಕೇರ್, ಬಾಯ್ ಆಲ್. ಓಕೆ ಬಾಯ್ ಸಂಗೀತ, ಲಾಟ್ಸ್ ಆಫ್. ಓಕೆ ಥ್ಯಾಂಕ್ ಯು ಮಂಜು ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಅವೇ ಮಾತಿರ್ಗ್ಲ, ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಬಾಯ್. ಬಯ್ಯಗ ಬತ್ತಿಲೆಕ್ಕಾನೆ ಅಂದಿ ವಾಸ್ತವ್ರು, ಬಯ್ಯಡ್ ಬತ್ತಿಲೆಕ್ಕನೆ ಇಜ್ಜಿನಲ್ಲ. ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಅಂತ ಹೇಳ್ತಾ ಇದ್ದಾರೆ. ಯಾರು ಇದು? ನಿಮ್ಮ ಚಾನಲ್ ಬೇಗ ಮೋನ ಆಗಿ ಪೇಮೆಂಟ್ ಆಗಿ ಸಿಲ್ವರ್ ಬಟನ್ ಸಿಗಲಿ ಎಂದು ಆಶಿಸುವ. ಈಗ 100K ಆದ್ರೂ ಕೂಡ ಸಿಲ್ವರ್ ಬಟನ್ ಸಿಕ್ಕುದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಸಿಲ್ವರ್ ಬಟನ್ ಯಾವಾಗ ಬರ್ಲಿಕ್ಕೆ ನನಗೆ ಗೊತ್ತಿಲ್ಲ. ಮೋನ ಅಂತ ಆಗ್ಬೇಕು ಮಾರ್ರೆ, ಎಲ್ಲ ನೀವು ಸಪೋರ್ಟ್ ಮಾಡಬೇಕು. ವಾಸ್ತವ ಆಯ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ ನಮ್ಮ ಮಂಜು ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಆಲ್, ಬಾಯ್. 75% ಇದೆ ಮಳೆ. ಹೌದು, ಮಳೆ ಇಲ್ಲದಿದ್ರೆ ಬರ್ತೀನಿ ವಾಸ್ತವ ಬ್ರೋ, ಏನು ಟೆನ್ಷನ್ ಇಲ್ಲ. ಬಾಯ್ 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 ಆಲ್. ರಾಹುಲ್ ಬ್ರೋ ಹಾಯ್ ಅಂತ ಹೇಳಿದ್ರೆ ಎಲ್ಲರೂ ಕೂಡ ನನಗೆ ಸ್ವಲ್ಪ ಕೆಲಸ ಉಂಟು ಅದಕ್ಕೋಸ್ಕರ ಬಾಯ್. ಬೇಜಾರು ಮಾಡಬೇಡಿ ಯಾರು ಕೂಡ. ಬಾಯ್ ಆಲ್.